ಅಂದೇ ಮಿಸ್ಟರ್ ನೋ ಸ್ಮೋಕಿಂಗ್ ಬೋರ್ಡ್ ಪಾಡ್ದಣ್ಣೆ ಐತೆ ಎದುರುಡೆ ಉಂಟದು ಸಿಗರೇಟ್ ಐಪುರತೇರು ಎಂಚ ನೋ ಸ್ಮೋಕಿಂಗ್ ಸರಿ ಓದ್ಲೆ ನೋ ಸ್ಮೋಕಿಂಗ್ ಇಂದು ನೋ ಸ್ಮೋಕಿಂಗ್ ಅತೆ ಇಂದು ಕಿಂಗ್ ಅತ್ತನು ಸ್ಮಾಲ್ ಇಂದು ನೋ ಸ್ಮೋಕಿಂಗ್ ಅತೆ ಇಂದು ಕಿಂಗ್ ಅತ್ತನು ಸ್ಮಾಲ್ ಈ ಪರಬು ತಿಗಲೆ ಬೊಟ್ಟುನ ತೂದು ನನ್ನ ನೆಕ್ಕದ ಲಾಪುನ ಬಡ್ಚಿಂದ ನಾನು ಮೂಜನ ಸರ್ತಿ ಮುರ್ಕಿನಿ ₹5 ಸಾಬುನ್ ಬುತ ಮಾರಿ ಬೋತೋತ ಎಲ್ಲ ಜೀವ ಬೋತೊಂದ ಯಪ್ಪ ಆಯ್ತು ಮುಗುಡುಲ್ಲ ಅವು ಬಂಜೀತಿನ ಎತ್ತ ಸಮಯ ಅಂಡ ಧಾನ್ನ ತಿಕ್ಕಿಲೆ ಬೆನ್ಲೆ ಮಾರಾರೆ ಇಂಚನೆ ತಿರುಗಿದ ನಿಕುಲು ಏಪ ಉತ್ತರಾಯರೆ ಇವರ ಕುಲು ಮಾರೆ ಇಂಗ್ಲ ಟೆನ್ಷನ್ ಬೇಲೆ ಬರ ಆಪುಚಿ ಆರಾಮಡು ಕುಲುದು ಅಂಗ್ನ ಬೇಲೆ ದರದ ನಪ್ಪಲ್ಲ ಅಂಚಡ ವಾಚ್ಮ್ಯಾನ್ ಬೇಲೆ ಮಲ್ಪೊರ ವಾಚ್ಮ್ಯಾನ್ ಬೇಲೆ ಬುರ್ಚಿಮೆ ಏರೆಗೋ ಪುಲ್ಯ ಮುಟ್ಟ ಕಾಪುನ ಬೇಲೆ ಅಂಚಡ ಕಂಡಕ್ಟರ್ ಬೇಲೆ ಅವ ಇಂಚನೆ ತಿರ್ಗೊಂದು ಪೋಲಿ ಇಡೀ ದಿನ ಚಿಲ್ಲರೆ ಕಾಸು ಹೊರಂಕನ ಬೇಲೆ ಏರೆಗಾವ್ ಮಾರ್ರೆ ಅಪಗ ಒಲ್ಲ ಪುಲ ತುಂಬಾರೆ ಪೋಪರ ಇಲ್ಲ ಬರ್ಪನ ದಾಯ್ ಐಕ್ 4 ಜನ ಓಡತ್ತಾ ಐಕ್ 4 ಜನ ಓಡತ್ತಾ ಎಂಕ ಕುಂಟ ದೀಪುಂಡು ಕಬಾಟ್ ಬೋಡು ಇಲ್ಲಿ ಕಬಾಟ್ ಎತ್ಕೋರಿ 5 ಪಕ್ಕ ಬಂಡಲ್ ಎಂಗೊಂಜು ಟಿವಿ ಬೋಡು 5 ಪಕ್ಕ ಟಿವಿ ಎತ್ಕೋರಿ 5 ಪಕ್ಕ ಬಂಡಲ್ ಎಂಗ್ಲ ಕಡೆ ಅಂಡ ಸುಮಾರು ಸಮಯ ಅಂಡ್ ಒಂಜು ಮಿಕ್ಸಿ ಎತ್ಕೊರ್ಲಿ ಮಿಕ್ಸಿ ಎತ್ಕೋರಿ ಬಾಲೆ ಅವಾಲ್ ಕೇಂದಿ ಚಲಿ ಆನೆ ಕುರುಂಡು Pakara sarak kabat sabara karai sarak sapakara sarak kabat